grand dear Christmas. Guys, decoration piravunnundu. Tule photoshoot avunundu Ashwinina iPhone udu Archana iPhone malla photoshoot. Today nama college. ಇಲ್ಲಿ 9 college part ma'am ulle 9 college padandala. Merry Christmas. Awi incha mal pincha ancha edur jan ancha ancha jingle bell ya no lo nyerap. ಅದೇ ಗಿಚ್ಚಿ ಪಿಚ್ಚಿ ಬಂತಂದಿಲ್ಲ ಸ್ಟಾರ್ಟ್ ಅಪ್ಪಳು ತೋಜ್ಜೇನಲ್ಲ ಫೋಟೋ అసలు ఆ తిని ఎక్కడితో కావుంది దాదమనుకున్నా ಫೇಮಸ್ ಅಪ್ಪ Thank you.
unti ya. Duka. Depu. Oh, Ashwini ya. Top opening good illa. Mata gift opening. Malanji chain. The Pramala gift. Archana gift. Not India. Juice ya. Next time now. Please borrow the pure regular. Dai panda aati jana ulla namma. Hello guys, today Christmas celebration puralante bachchidu bodu sakade and today Christmas celebration and ellenji raje undu ಐದು ಬೊಕ್ಕ ಅದು 2 ದಿನ ಕ್ಲಾಸ್ ಉಂಟು ಇಂಕ ಸೋಮವಾರದಕ್ಕೆ ಇಂಟರ್ನಲ್ ಒಂಥರ ಪೋಡಿಗೆ ಸುರ ಅಂತಂದು ಪಂಡ ನೆರ್ದೊಂಬ ನಮ್ಮ ಇಂಟರ್ನಲ್ ಇಂಚ ಬರೆಯುವಂತ ಪಂಡ ಇರುವ ಮಾರ್ಕ್ಸ್ಗೆ ಪೂರ ಬರೆಯುಂತಿನಕಲ್ ಇತ್ತ ಎಂಬಿಯಾಗ ಬತ್ತಿಬೇಕು 5 ಮಾರ್ಕ್ಗೆ ಬರಡು ಒಂಜಿ ಇಂಟರ್ನಲ್ ರಡ್ಡು ಎಕ್ಸಾಮ್ ಒಂಜಿ ದಿನ 5 ಮಾರ್ಕ್ ಎಂಚ ಕಲ್ಪ ಗೊತ್ತು ಸೆಮ್ಗೆ ಸಂದಾಶಮ ಮಾರ್ಕ್ದ ಕಲ್ಪೋನಿ ಅಮ್ಮ ಅವಲ ಒಂಜಿ ಈ ದಿನ ಬೋರ್ಡವು ಎಂಚಾಪ ಗೊತ್ತು ಚಂಚಾವ ಥರ ಪಂಡ ಆತ ಈಸಿ ಎಂಬಿ ಒಂಥರ ಕಷ್ಟ ಉಂಡು ಅಂಚ ಅದು ಚೂರು ಪೋಡಿಗೆ ಆತೆ ಅಂಚ ನನ್ನ ತುಲೆ ಎಂಚ ಚೂರು ಜಾಲಿ ಮಂದಿ ಇಂಚ ಲಕ್ಕ ಬಂದಾಗ ಎಕ್ಸಾಮ್ ದಾಂಡು ಓದು ಪತ್ತಿರವು ಮಾತಾಡು ಅಂಚ ನರಿತ ಚೂರೇನೆ ಮೊನ್ನೆ ಪ್ರತ್ಯೇಕತೆ ಚೂರು ಪೇಲೆ ಪ್ರಮಾಣ ಚೂರು ಎಷ್ಟು ಮನ್ಪೋಡು ಅಂಚೆ ಲಾಗ್ ನೆಂಡು ಬಂದು ಕ್ಲಿಕ್ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಮನ್ಪಲೆ ಅಂಚೆ ಮಾತೇನಿಕ್ಲ ಹ್ಯಾಪಿ ಕ್ರಿಸ್ಮಸ್.